ಒಂಜಿ ಗುರ್ಚಿಲಿಡು ನೆಗೆತು ತೋಜೊಂದಿತ್ತಂಡು ಬಡಪತ್ತು. ಆ ಜೀವ ಒಂಜಿ ಪೊರ್ತುದ ವನಸಗು ಕಾತೊಂದು ಇತ್ತಂಡು. ಮಲ್ಲಾದಿಗೆ ಮಲ್ಪುನಾತ್ ಮಲ್ಲಾರು ಆರು ಅತ್ತು ಬಡಪತ್ತಿಡೆ ಕುಶಿನ ನಾಡೊಂದಿತ್ತೆರು. ಎಂಕ್ ಏರ್ಲ ಇಜ್ಜೆರು ಪನ್ಪಿನ ಬೇನೆ ಇಜ್ಜಾಂಡು ಅಲೆನ ನೆಂಪುಡೆ ಬದುಕು ಕರೆಯೊಂದುಲ್ಲೇರು ಗುಡ್ಚಿಲಿಡೆ. ಕೈಪತ್ತದು ಕಡೆಮುಟ್ಟಲ ಆಸರೆ ಆಪೆ ಪಂಡಿನ ಅಪ್ಸರೆ ಅರ್ಧಡೆ ಆ ದೇವಿರ್ನ ಪಾದ ಸೇರಿಯಲು. ಇತ್ತ ಆಲು ಅರೆನ ಪಾಲಗು ನೆಂಪುದ ಸೀರೆ. ಏಳು ಜನ್ಮುಡು ಒಟ್ಟುಗೆ ಇಪ್ಪೊಡು ಪಂದು ಮನಸ್ಸಿಡು ಇತ್ತಂಡು ಸಾರ ಆಸೆ. ಅಕ್ಲೆನ ನಡುಟು ಮೋಕೆ ಪುಟ್ಟಾಯಿ ಆ ದೇವಿರು ಮಲ್ತೇರು ಸಾರ ಆಸೆನು ಈ ಜನ್ಮೊಡೆ ನಿರಾಸೆ. ವಂಜಿದ ಬಡವು ಮಾಜಿದು ಅರೆನ ಉಡಲ್ಗು ಆವೊಂದುಂಡು ಮೋಕೆದ ಬಡವು ಕನ್ನ ನೀರಿಡು ಜಾರ್ದು ಪೋಪಿನ ನೆಂಪು ಅಲೆನ ಅತ್ತು ಅಂಚಾದು ಅಲೆಗಾದು ಬರೆಯೊಂದುಲ್ಲೆರು ಮೋಕೆದ ಬರವು.